ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚಾಲರ್ ಮಾತಾ ತುಳುನಾಡ್ದಾಗಲು ಒಂದು ಪ್ಲೇಸ್ ಪಾಸ್ಪೋರ್ಟ್ ಅಂಜಿ ರಿನ್ಯೂ ಮಲ್ಪರೆ ಪೋರೆಂಡು ಭಯಂಕರ ಬರ್ಸ ಮಾರ ಊಬರ್ ಬುಕ್ ಮಲ್ತಂಡು ಇದ ಉಂಟಲ್ಲ ಬೈಜಿ ಬರ್ಸ ಎಲ್ಲ ಜೋರುಡು ಬರಂದುಂಡು ಬರ್ಸ ರಪ್ಪ ಪೋದು ಮೊತ್ತಡ್ದು 1 ಗಂಟೆ ದಾದಿ ಉಂಟು ಪೋದು ಪೂರ ಐತೆ ಹೊರದು ಬರೋಡೈತೆ ಪಾಸ್ಪೋರ್ಟ್ ಎಂಜಾಯ್ ಎಕ್ಸ್ಪೈರ್ ಆತಂಡು ಮುರಾಣಿ work out. Standard Bank is an authorized FSP and registered credit provider. T's and C's apply. Bring your daydreams to life with Norwegian. The export in terms of exchange for manufacturing. When it comes to the Zamazambas,